ಹಾಯ್ ಹಲೋ ನಮಸ್ಕಾರ ಮಾತಾರಿಗೆ ಎಂಚೆಲ್ಲರು ಮಾತಾಡಲಿ ಏನಂತ ಸಖತ್ತಾದುಲ್ಲ ನಿಖಿಲ ಸಖತ್ತಾದ ಉಪ್ಪರ್ ಬಂದೆ ಓಕೆ ಈ ವಿಡಿಯೋ ಒಂಜಿ ಯಾನೊಂಜಿ ಬಾರಿ ಖುಷಿಟ್ ಮಲ್ತೊಂದುಲ್ಲೆ ಖುಷಿಟ್ಟಿಂದ ಆಲಜ್ಜಿ ಹೆಂಗೊಂಜಿ ಗೂಗಲ್ ಆಡ್ಸೆನ್ಸ್ ದಕಲ್ಲ ಮೇಲ್ ಬೈದು ಗೂಗಲ್ ಆಡ್ಸೆನ್ಸ್ ಬನ್ನ ಏನ ಬನ್ನಾಗ ಈಗಲೇ ಬ್ರೀಫ್ ಅದು ಬನ್ನಡಂಡ ಗೂಗಲ್ ಆಡ್ಸೆನ್ಸ್ ಬನ್ನಾಗ ಯೂಟ್ಯೂಬ್ ಏನ ಆಡ್ ರನ್ ಮಲ್ಪುಂಡು ಪಂಡ ಏನು ಅರ್ನಿಂಗ್ ಆಪುಂಡು ಅವು ಮಾತ್ರ ಗೂಗಲ್ ಆಡ್ಸೆನ್ಸ್ ಮಿತ್ ಡಿಪೆಂಡ್ ಆಪುಂಡು ನಿಖಲು ಫೇಸ್ಬುಕ್ ಆಡು ಇನ್ಸ್ಟಾಗ್ರಾಮ್ ಆಡು ಯೂಟ್ಯೂಬ್ ಆಡು ಫೇಸ್ಬುಕ್ ಡೈರೆಕ್ಟ್ ಫೇಸ್ಬುಕ್ ಅರ್ನಿಂಗ್ ಉಂಡು ಇನ್ಸ್ಟಾಗ್ರಾಮ್ ಅವಂಜಿ ಬೇತಿನ ಟೈಪ್ ಅರ್ನಿಂಗ್ ಅಂಡ್ ಯೂಟ್ಯೂಬ್ ಬಕ್ಕ ಕೆಲವು ವೆಬ್ ಪೇಜ್ ಲುಪ್ಪ ವೆಬ್ಸೈಟ್ ಲುಪ್ಪ ಐಟ್ ಕಂಪ್ಲೀಟ್ ಅದು ಒಂಜಿ 70% ಗೂಗಲ್ ಆಡ್ಸೆನ್ಸ್ ದಕಲ್ನ ಆ್ಯಡ್ ಬರ್ಪುಂಡು ಆ್ಯಡ್ ಕೊರ್ಪುನು ಅಕುಲಿ ಪಂಡ ನಮಕ್ ಪೇ ಮಲ್ಪು ಮತ್ತು ಅಕುಲಿ ಗೂಗಲ್ ಆಡ್ಸೆನ್ಸ್ ದಕಲ್ ಅಂಚ ಅಕಲ್ನ ತ್ರೂ ಟೆಂಕೊಂಜಿ ಮೇಲ್ ಬೈದು ಏನ ಬನ್ನಾಗ ಸುಮಾರು 5 ವರ್ಷ 5 ತಿಂಗಳು ಬಕ್ಕ ಯುವರ್ ಜುಲೈ ಮಂತ್ ಅಮೌಂಟ್ ವಿಲ್ ಬಿ ರಿಲೀಸ್ ಉಂಡು ಪಂಡ ಜುಲೈ ಮಂತ್ದ ಅಮೌಂಟ್ ಹತ್ತು ಒಂಜಿ ಯೂಟ್ಯೂಬ್ ದಕಲ್ನ ರೂಲ್ ಉಂಡು ಏನೋ ರೂಲ್ ಬಂದಾಗ ನಮ್ಮ ವ್ಯಾಲೆಟ್ ಉಪ್ಪುಂಡು ಯೂಟ್ಯೂಬ್ ಇರುತ್ತೆ ಪೇಟಿಎಮ್ ವ್ಯಾಲೆಟ್ ಮತ್ತು ಅಂಚ ಯೂಟ್ಯೂಬ್ ವ್ಯಾಲೆಟ್ ಅಂದು ಉಪ್ಪುಂಡು ಆ ಯೂಟ್ಯೂಬ್ ವ್ಯಾಲೆಟ್ $100 ಪ್ಲಸ್ ಆಯ್ಬಕ್ಕ ಪಂಡ $100 ಜಾಸ್ತಿ ಆಯ್ಬಕ್ಕ ಅವು ಮನಿ ನಮಕ್ ಅರ್ನ್ ಮಲ್ಪೊಲಿ ಅಂಚ ಹೆಚ್ಚಿನ ಯೂಟ್ಯೂಬರ್ನ ಕಲೆಗೆ ಮತ್ತು ಒಂದು ಯೂಟ್ಯೂಬ್ ಅಕೌಂಟ್ ಚಾಲು ಮಲ್ತದ ಅಂತ ಸಮಯ ರಪಕ್ ಅರ್ನಿಂಗ್ ಸ್ಟಾರ್ಟ್ ಆಪು ಬಟ್ ನಮ್ಮ ಅಂಚಾತು ನಮ್ಮ ಫುಲ್ ಕಾಂಪ್ಲಿಕೇಟೆಡ್ ಯೂಟ್ಯೂಬ್ ಚಾನಲ್ ಹೊರ ಶಾರ್ಟ್ ಫಿಲ್ಮ್ ಆಂಡು ಅಲ್ತು ಪಕ್ಕ ರ್ಯಾಪ್ ಆಂಡು ಅಲ್ತು ಪಕ್ಕ ಮಾತ ಮಿಕ್ಸ್ಡ್ ಕಂಟೆಂಟ್ ಆಂಡಲ್ ಓಲ ಪಂಡ ಒಂಜಿ ಎವರೇಜ್ ಲೆವೆಲ್ಡ್ ಹಿಟ್ ಆತುಜಿ ಬಕ್ಕ ನಿಕುಲು ಏನ ಬನ್ನಾಗ 1 ಸೆಕೆಂಡ್ ಕೈ ಬೇನ್ ಓಕೆ ಓಲ ಆತೊಂಜಿ ಹಿಟ್ ಆತುಜಿ ಆಂಡ ಲಾಸ್ಟ್ 2 ಇಯರ್ ದಿಂಚ ನಮ್ಮ ಗೈಡ್ದ ಕೋಲದ ಮತ್ತು ವೀಡಿಯೋ ಏನು ಅಪ್ಲೋಡ್ ಮಲ್ದ ಅವು ಮಾತ್ರ ಒಂಜಿ ಕ್ಲೀನ್ ಆದ ವ್ಯೂ ಆತನು ಒಂಜಿ 5,000 7,000 ಈ ರೇಂಜ್ ವ್ಯೂ ಆತನು ಅಂಚ ಅದೊಂದು ಚೂರು ಐಕ್ ಜಾಸ್ತಿ ಆ್ಯಡ್ ಬೈದಲ್ಲಿ ಬಕ್ಕ ಲಾಗ್ಗೆ ಅಂತಂತೆ ಕಿಂಜ ಲಾಗ್ ಮಲ್ದಿನಿ ಐಕಲೆಗೆ ಅಂತಂತೆ ಒಂದು 0.5 ಈ ಟೈಪ್ ಮತ್ತು ಅರ್ನಿಂಗ್ ಆತನ ನಿಜವಾದ ಯೂಟ್ಯೂಬ್ದ ರೂಲ್ಸ್ ಪ್ರಕಾರ ಅವು ಮತ್ತು ಫಂಡ್ರೆ ಹೆಜ್ಜಿ ಏತಾತನಂದು ಚಾನಲ್ನೇ ಡಿಲೀಟ್ ಮಲ್ಪರ್ಲೆ ಅವು ಅತ್ತಂದ ವೀಡಿಯೋನೇ ಡಿಲೀಟ್ ಮಲ್ಪರೆ ಅವು ಎಕ್ಸಾಕ್ಟ್ ಅದು ಪಂಡ ನಾನು ರ್ಯಾಪ್ ಅಂಡಲ್ಲ ನಾನು ವೇಟ್ ಅಂಡಲ್ಲ ಬೇತೆ ಪ್ಲಾಟ್ಫಾರ್ಮ್ ಶೇರ್ ಮಲ್ಪೆ ಓಕೆ ಇಂಚ ಮತ್ತು ಅದು ಎಂಚಲ 5 ವರ್ಷ ಆಯ್ಬಕ್ಕ $100 ವ್ಯಾಲೆಟ್ ಫಿಲ್ ಆತನು ಮುಂದೆ ಆಯ್ಬಕ್ಕಲ್ಲ ಅಮೌಂಟ್ ನನ್ನಲ್ಲ ಇದ ಮುಟ್ಟಲ್ಲ ಬೈಜ್ಜೆನೆ ಅಕೌಂಟಿಗೂ ಇನಿ ಬರು ಎಲ್ಲೇ ಬರೋ ಒಂದು ಗಡಿ ಚೆಕ್ ಮಲ್ತೊಂದುಲ್ಲೆ ಬಕ್ಕ ನಿಕುಲ್ ಎನ್ನಿನಂಚ ಲ್ಯಾಕ್ ಮಿಲಿಯನ್ ಬಿಲಿಯನ್ ಅಂಚ ಮತ್ತು ಅಮೌಂಟ್ ಬರ್ಪುಜವು ಅವು ಫಂಡ್ ಬರ್ಪುಂಡು ಐಕ್ ತಕ್ಕ ವ್ಯೂ ಆತ್ನಕಲ್ನ ಬರ್ಪುಂಡು ನಿಕುಲು ಹೋದೆನ್ನ ಚಾನಲ್ ವ್ಯೂ ತೂವಲಿ 300 400 ವ್ಯೂ ಉಪ್ಪುಂಡು ಐಕ್ ಮತ್ತು ದಾಲ ಅರ್ನಿಂಗ್ ಆಪುಜಿ ನಮ್ಮ ಗರಡಿದ ಕೋಲದ ಮತ್ತಂತೆ 1000+ ವ್ಯೂ ಉಂಡು ಬಕ್ಕ ಲೈವ್ ದಲಾತಿ ಒಂಜಿ 8,000 ವ್ಯೂ ಉಂಡು ಅಂಚಾದು ಇಂಚಿತ ಮತ್ತು ವೀಡಿಯೋಲು ಜಾಸ್ತಿ ಅಪ್ಲೋಡ್ ಮಾಡ್ತುಂಡ ಅರ್ನಿಂಗ್ ಜಾಸ್ತಿ ಆಪುಂಡು ಗೊತ್ತುಂಡು ಆಂಡಲ ಅಂಚಿತ್ತಿನ ವೀಡಿಯೋಲಿ ಜಾಸ್ತಿ ಅಪ್ಲೋಡ್ ಮಲ್ಪರೆ ಪೋತಿಜಿ ದಾದ ನಾತೊಂಜಿ ಇಂಟ್ರೆಸ್ಟ್ ಕೊಡ್ತಿದ್ದೆ ಏನಾಯ್ತು ಮಾತ ಬಕ್ಕ ನಾನು ಅರ್ನಿಂಗ್ ಮಲ್ಪೊಡುಂದೆ ಪಂಡ ಕಾಸು ಮಲ್ಪೊಡುಂದೆ ಯೂಟ್ಯೂಬ್ ಚಾನಲ್ಗೆ ಸ್ಟಾರ್ಟಿಂಗ್ ಬೈಜಿ ದಾದನ ಒಂಜಿ ಹಾಬಿಗೋಸ್ಕರ ಬೈದಿನಿ ಇತ್ತೆಲ್ಲ ಐತೆ ಹಾಬಿಗೋಸ್ಕರ ಮಲ್ಪೊಂಡು ಅಂಡ ದೇವರ ದಯಟು ಸುಮಾರು 5 ವರ್ಷ 5 ತಿಂಗಳು ಅವ ಬತ್ತಂಡು ಪಂಡ ಏನಾರ್ದು ಬಕ್ಕ ಎತ್ತೋ ಜನ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ದೇರು ಆ ಕಾಲ ಮತ್ತೆ ಅರ್ನಿಂಗ್ ಎನ್ನೆ ಬಿಡ್ತಿ ಬಟ್ ನಮ್ಮದ ಸ್ಟಾರ್ಟ್ ಮಾಡ್ಕೊಂಡಾಗಲ್ಲ ಅಂಚಿನಿ ಪ್ಲಾನಿಂಗ್ ಅವು ಮತ್ತು ಆಲೋಚಿಸಿ ಒಟ್ಟಾರೆ ಒಂಜಿ ಶಾರ್ಟ್ ಫಿಲ್ಮ್ ಮಲ್ಪಡು ಫೇಮಸ್ ಅವಡು ಅಂಚೆ ಇಂಚ ಮತ್ತೆ ಎನ್ನದು ಫೇಮಸ್ ಅಂದಿಲ್ಲ ಒಂಚೂರು ಟ್ರೆಂಡಿಂಗ್ ಅವಡು ಫಿಲ್ಮ್ದ ಮತ್ತು ಅದಾಗ ಇಂಟ್ರೆಸ್ಟ್ ಇರ್ತದೆ ಅದಕ್ಕೋಸ್ಕರ ಚಾಲು ಮಲ್ತದ್ದು ಮಲ್ದಿನಿ ಬಟ್ ಇತ್ತೆ ಅವು ಏನೇನು ಅದು ಒಟ್ಟಾರೆ ಮಿಕ್ಸ್ಡ್ ಚಾನಲ್ ಆತಂಡು ನಾನೆಲ್ಲ ಮಿಕ್ಸ್ಡ್ ಕಂಟೆಂಟ್ ಅಪ್ಲೋಡ್ ಮಲ್ತೊಂದು ಉಪ್ಪೆ ಮೇ ಬಿ ದಿಗುಲ್ಲ ಎಂಚೇನೆ ತೂವೊಂದು ಬಕ್ಕ ಕುಡಂಜೇನ ಬನ್ನಾಗ ಅಮೌಂಟ್ ಯಾಪ ಬರ್ಪುಂಡು ಆನಿ ಬೋರ್ಡನಿಗೆಲ್ಲ ವೀಡಿಯೋ ಮಲ್ಪೆ ಬಕ್ಕ ನೆತ್ತ ಬಗ್ಗೆ ಎಂಚ ಅರ್ನಿಂಗ್ ಏನು ಮೊನಿಟೈಸೇಷನ್ ಆಲ್ರೆಡಿ ಒಂದು ವೀಡಿಯೋ ಮಲ್ದೆ ಇಟ್ಟು ಕರೆಕ್ಟ್ ಅದು ಪಂತುಜಿ ನನ್ನವರ ಕರೆಕ್ಟ್ ಅದು ಪಂಡ್ರೆ ಟ್ರೈ ಮಲ್ಪೆ ಈ ಮೇಲ್ಡ್ ಏನುಂಡು ಬಂದಾಗ ಅವೇ ನಿಕಲ್ನ ಈ ಮಂತ್ದ ಪಂದುಂಡು ಪಂಡ ಈ ಮಂತ್ ಟ್ರಾನ್ಸ್ಫರ್ ಮಲ್ಪಂದುಂಡು ಯೂಟ್ಯೂಬ್ದ ಕಲ್ನ ಏನೋ ರೂಲ್ ಬಂದಾಗ 21 $30 ಬೇ ಆಪುಂಡವು ದೇಪಂಡವು $American ಇತ್ತಿನಟ್ಟೋಸ್ಕರ ನಮ್ಮ ಇಂಡಿಯಾ ಬರೋಡು ಮುಲ್ತೆಕ್ ಟ್ರಾನ್ಸ್ಫರ್ ಅವರಂತ ಟೈಮ್ ತಗೊಂಡು ಸೊ ಒಂದು ವೀಡಿಯೋ ಐತಿ ಅಮೌಂಟ್ ಬತ್ತಿ ಪಕ್ಕ ನಾದ ವೀಡಿಯೋ ಮಲ್ಪೆ ಇದ ಮುಟ್ಟ ಬೈಜಿ ಮುರಡೆ ಒಂದು ಉಪ್ಪುಲಿ ಓಕೆ ವೀಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಕ್ಕ ವೀಡಿಯೋ ತೂತಿನ ಮಾತಾಡಲ್ಲ ಥ್ಯಾಂಕ್ಸ್ ನಿಕುಲೆ ನೆಕ್ ಮಾತ ಮೇಯ್ನ್ ರೀಸನ್